ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 17/12/24. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲಿನಿಕಲು ತಮ್ಮ ಸೌಭಾಗ್ಯವನ್ನು ರೂಪಿಸಿದರೆ ಬಾಬನ ಕೈ ತಲುಪಿದ್ದಾರೆ. ಏರ್ನವು ಮಾತೆಲ್ಲ ಈಶ್ವರ ಸ್ವೀಕಾರ ಮಲ್ಪೆರೋ ಆ ಜೋಕುಲ್ನವು ಪರಮ ಸೌಭಾಗ್ಯವಾದುಂಡು. ಪ್ರಶ್ನೆ: ಜೋಕುಲ್ನ ವಾವಂಜಿ ತಪ್ಪುದ ಕಾರಣ ಮಾಯೆ ಮಸ್ತ್ ಬಲಶಾಲಿಯಾದ ಬುಡ್ಪುಂಡು. ಉತ್ತರ: ಜೋಕುಲು ಭೋಜನದ ಸಮಯಡು ಬಾಬನ ಮರತು ಪೋಪೆರು. ಬಾಬಾಗ ಸ್ವೀಕಾರ ಮಲ್ಪಂದೆ ಉಪ್ಪುನಿರ್ದವರ ಮಾಯೆ ಭೋಜನನು ತಿಂದು ಬುಡ್ಪುಂಡು. ಇಂದಿರ್ದವು ಬಲಶಾಲಿಯಾದ ಬುಡ್ಪುಂಡು. ಕೂಡ ಜೋಕುಲಿಗೆ ತೊಂದರೆ ಕೊರ್ಪುಂಡು. ಈ ಮಸ್ತಿ ಎಲ್ಯ ತಪ್ಪು ಮಾಯಿರ್ದು ಸೋಲುನು ಉಂಡು ಮಲ್ಪುಂಡು. ಐನಿರ್ದವರ ಬಾಬನ ಆಜ್ಞೆಯಾದುಂಡು, ಜೋಕುಲೆ ನೆನಪುಡು ಭೋಜನ ಸ್ವೀಕಾರ ಮಲ್ಪುಲೆ, ನಿಕ್ಲನೊಟ್ಟಿಗೆ ಈರ್ನೊಟ್ಟಿಗೆ ತಿನ್ಪೆ ಪಂದು ಪಕ್ಕ ಪ್ರತಿಜ್ಞೆ ಮಲ್ಪುಲೆ. ಏಪ ನೆನಪು ಮಲ್ಪುರು ಅಪಗ ಬಾಬಾ ಪ್ರಸನ್ನ ಆದುಪ್ಪೇರು. ಗೀತೆ ಇನಿ ಇಜ್ಜಂದೆತ್ತಂಡ ಎಲ್ಲೆ ಮೋಡಲು ಚದುರುಂಡು. ಓಂ ಶಾಂತಿ. ಎಂಕಲ್ನ ದೌರ್ಭಾಗ್ಯದ ದಿನಕುಲು ಬದಲಾದ ಇತ್ತೆ ಸದಾಕಾಲವಾದ ಸೌಭಾಗ್ಯದ ದಿನಕುಲು ಬರುನುಂಡು ಪನ್ಪುನೆನ್ ಜೋಕುಲು ತೆರಿಯೊಂದೇರು. ನಂಬರವರ್ ಪುರುಷಾರ್ಥದ ಅನುಸಾರ ಭಾಗ್ಯ ಬದಲಾವಂದೆ ಉಪ್ಪುಂಡು. ಶಾಲೆಡ್ಲ ಸಹ ಭಾಗ್ಯ ಬದಲಾವಂದೆ ಉಪ್ಪುಂಡು. ಪಂಡ ಉನ್ನತಿನ ಪಡೆಯೊಂದು ಪೋಪರು. ನಿಕುಲು ಮಸ್ತ್ ಎಡ್ಡೆ ತೆರಿಯೊಂದರು. ಈ ಇತ್ತೆ ಈ ರಾತ್ರಿ ಸಮಾಪ್ತಿಯಾವೊಂದುಂಡು. ಭಾಗ್ಯ ಬದಲಾವೊಂದುಂಡು. ಜ್ಞಾನದ ಬರ್ಸಂತು ಆವೊಂದುಂಡು. ಬುದ್ಧಿವಂತ ಜೋಕುಲೆ ತೆರಿಯುಣರು ಅವಶ್ಯವಾದಿ ಎಂಕುಲು ದೌರ್ಭಾಗ್ಯದದು ಸೌಭಾಗ್ಯಶಾಲಿ ಆದುಲ್ಲ. ಪಂಡ ಸ್ವರ್ಗದ ಮಾಲೀಕ ಆದುಲ್ಲ. ಈ ಎಂಕಲ್ನ ಪುರುಷಾರ್ಥದ ಅನುಸಾರ ಎಂಕುಲು ದೌರ್ಭಾಗ್ಯರ್ದು ಸೌಭಾಗ್ಯನು ರೂಪಿಸವೊಂದುಲ್ಲ. ಇತ್ತೆ ರಾತ್ರಿರ್ದು ದಿನ ಆವೊಂದುಂಡು. ಇಂದು ನಿಕುಲು ಜೋಕುಲ್ನ ವಿನಃ ಏರೆಗ್ಲ ತೆರಿದಿಜಿ. ಬಾಬಾ ಗುಪ್ತವಾದುಲ್ಲೆರು ಬೊಕ್ಕ ಅರ್ನ ಪಾತ್ರಗಳ ಗುಪ್ತವಾದುಂಡು. ಭಲೆ ಮನುಷ್ಯರು ಕುಳಿದು ಸಹಜ ರಾಜಯೋಗ ಬೊಕ್ಕ ಸಹಜ ಜ್ಞಾನದ ಪಾತ್ರನು ಶಾಸ್ತ್ರಡು ಬರೆತಿರು. ಅಂಡ ಏರು ಬರೆತಿರೋ ಆಕಲು ಮರಣ ಪಡೆತಿರು. ಊರಿಲಕ ಏರೈನು ಓದುವಿರೋ ಆಕಲು ಎಂಚಿನೆಲ್ಲ ಅರ್ಥ ಮಲ್ತೊನುಜೆರು. ದೇಪಂಡ ಬುದ್ಧಿಹೀನ ಆದುಲ್ಲೆರು. ಏತೊಂಜಿ ಅಂತರ ಉಂಡು. ನಿಕುಲ ಸಹ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತೆರಿಯುಂದರು. ಮಾತೆರ್ಲ ಏಕರಸವಾದ ಪುರುಷಾರ್ಥ ಮಲ್ಪುಜೆರು. ದೌರ್ಭಾಗ್ಯ ಬಂದು ಒಯ್ಕ್ ಪನೋಡಾಪುಂಡು ಬೊಕ್ಕ ಸೌಭಾಗ್ಯ ಬಂದು ಒಯ್ಕ್ ಪನೋಡಾಪುಂಡು. ಪನ್ಪುನೆನ್ ಕೇವಲ ನಿಕುಲು ಬ್ರಾಹ್ಮಣರೇ ತೆರಿಯೊಂದರು. ಬೊಕ್ಕ ಮಾತೆರ್ಲ ಸಹ ಘೋರ ಅಂಧಕಾರೊಡುಲ್ಲೆರು. ಅಕಲೆಗ್ ತೆರಿಪಲೆ ಜಾಗೃತ ಮಲ್ಪೊಡಾಪುಂಡು. ಸೂರ್ಯವಂಶದ ಅಕಲೆಗ್ ಸೌಭಾಗ್ಯಶಾಲಿಲು ಪಂದ್ ಪನೊಡಾಪುಂಡು. ಅಕುಲೆ ಪದ್ನಾಜಿಕಲ ಸಂಪೂರ್ಣ ಆದುಲ್ಲೆರು. ಎಂಕುಲು ಬಾಬಾರ್ದು ಸ್ವರ್ಗಕ್ಕಾದ ಸೌಭಾಗ್ಯನು ರೂಪಿಸವೊಂದುಲ್ಲ. ಆ ಬಾಬನೆ ಸ್ವರ್ಗನು ರಚನೆ ಮಲ್ಪುನಾರಾದುಲ್ಲೆರು. ಇಂಗ್ಲಿಷ್ ಭಾಷೆನು ತೆರಿಯುಣಕಲೆಗ್ಲ ಸಹ ನಿಕುಲು ತೆರಿಪೋಲಿ. ಎಂಕುಲು ಹೆವೆನ್ಲಿ ಗಾಡ್ ಫಾದರ್ದ ಮೂಲಕ ಹೆವೆನ್ನ ಸೌಭಾಗ್ಯನು ರೂಪಿಸವೊಂದುಲ್ಲ. ಹೆವಂಡ್ ಸುಖ ಉಂಡು, ಹೆವಂಡು ದುಃಖ ಉಂಡು, ಹೆಲ್ಡ್ ದುಃಖ ಉಂಡು. ಗೋಲ್ಡನ್ ಏಜ್ ಪಂಡ ಸುಖ ಸತ್ಯಯುಗ, ಹೆಲ್ ಪಂಡ ನರಕ ಪಂಡ ಕಲಿಯುಗ. ದುಃಖ ಸಂಪೂರ್ಣ ಸಹಜ ಪಾತ್ರರಾದುಂಡು. ಎಂಕುಲಿತ್ತ ಪುರುಷಾರ್ಥ ಮಲ್ತೊಂದ್ರಲ ಬ್ರಿಟಿಷರು ಕ್ರಿಶ್ಚಿಯನ್ನರು ಮಸ್ತ್ ಜನ ಬರ್ಪೇರು. ಅಪಗ ತೆರಿಪಲೆ ಎಂಕುಲಿತ್ತ ಕೇವಲ ಒರಿಯೇ ಹೆವೆನ್ಲಿ ಗಾಡ್ ಫಾದರ್ನ ನೆನಪು ಮಲ್ಪ. ದಯಪಂಡ ಸಾವು ಎದುರುಡು ಉಂತುದುಂಡು. ಬಾಬಾ ತೆರಿಪವರು ನಿಕುಲು ಎನ್ನ ಕೈತರ ಬರಡಾಪುಂಡು. ಎಂಚ ತೀರ್ಥಯಾತ್ರೆಗೆ ಪೋಪಿರತ್ತೆ ಬಹುದೇರ್ನಲ ಅಗಲ್ನ ಬೇ ತೀರ್ಥಸ್ಥಾನ ಉಂಡು. ಕ್ರಿಶ್ಚಿಯನ್ನರ್ನೇ ಬೇತೆ ತೀರ್ಥಸ್ಥಾನ ಉಂಡು. ಪ್ರತಿಯೊರನ ರೀತಿ ಪದ್ಧತಿಲು ಬೇತೆ ಬೇತೆಯಾದುಂಡು. ಎಂಕುಲು ಬೇಹದ್ ಬುದ್ಧಿಯೋಗದ ಪಾತ್ರರಾದುಂಡು. ಒಲ್ಪೊರ್ದು ಪಾತ್ರನ ಅಭಿನಯ ಮಲ್ಪೆರ ಬೈದೆನೋ ಕೂಡ ಅಡೆಗೆ ಪೋಡಾಪುಂಡು. ಅಕುಲು ಸ್ವರ್ಗನು ಸ್ಥಾಪನೆ ಮಲ್ಪುನ ಗಾಡ್ ಫಾದರ್ ಆದುಲ್ಲೆರು. ಅಕುಲು ಎಂಕುಲೆಗ್ ತೆರಿಪದಿರು. ಎಂಕುಲು ನಿಕುಲೆಗ್ಲ ಸಹ ಆ ಸತ್ಯ ಮಾರ್ಗನ್ ತೆರಿಪವ. ಇತ್ತೆ ಆ ಗಾಡ್ ಫಾದರ್ನ ನೆನಪು ಮಲ್ಪುಲೆ. ಅಪಗ ಅಂತ್ಯಮತಿ ಸೋಗತಿಯಾದ ಉಡ್ಪುಂಡು. ಏಪ ಏರಾಂಡಲ ರೋಗಿ ಎರಡೆ ಮಾತೆರ್ಲ ಪೋದು ಅಕ್ಲೆಗ್ ಎಚ್ಚರಿಕೆ ಕೊರ್ಪೆರು. ರಾಮ ರಾಮ ಪಂದ್ ಪನ್ಲೆ. ಬಂಗಾಳಡು ಏರಾಂಡಲ ಸಾವನು ಸೈಪೆರು ಪಂಡಿತ್ತಂಡ ಆತನ ಸ್ಥಿತಿ ಟುಲ್ಲೇರು ಪಣ್ಣಗ ಗಂಗಾ ಸುದೇತ ಕೈತಲ್ಗ್ ದೆತೊಂದು ಪೋಪೆರು. ಅಲ್ಪ ಹರಿಬೋಲು ಹರಿಬೋಲು ಪಂದ್ ಪಂಡೆರಡ ಹರಿನ ಕೈತಲ್ ಪಿದರ್ದು ಪೋಪೆರು ಪಂದ್ ಪನ್ಪೆರು. ಅಂಡ ಏರ್ಲ ಪೋಪುಜೆರು. ಸತ್ಯಯುಗಟಂತು ರಾಮ ರಾಮ ಪಂದ್ ಪನ್ಲೆ ಅಥವಾ ಹರಿನಾಮನು ಪನ್ಲೆ ಪಂದ್ ಏರ್ಲ ಪನ್ಪುಜೆರು. ದ್ವಾಪರೊರ್ದು ಈ ಭಕ್ತಿ ಮಾರ್ಗ ಶುರು ಆಪುಂಡು. ಸತ್ಯಯುಗಟು ಭಗವಂತನ ಅತ್ತನ ಗುರುಕುಲೆನ್ ನೆನಪು ಮಲ್ಪೆರು ಪಂದತ್ತು. ಅಲ್ಪಂತು ಕೇವಲ ಯಾನ್ ಆತ್ಮ ಒಂಜಿ ಶರೀರನು ಬುರ್ದು ನನೊಂಜೆನ್ ದೆತೊನೊಂದುಲ್ಲೆ. ತಮ್ಮ ಆತ್ಮನು ನೆನಪು ಮಲ್ಪೊಡಾಪುಂಡು. ತಮ್ಮ ರಾಜ್ಯ ಭಾಗ್ಯಲ ನೆನಪುಗು ಬರ್ಪುಂಡು. ಎಂಕುಲು ಪೋದು ರಾಜಧಾನಿಡ್ ಜನ್ಮ ದೆತೊನುವ ಪಂದ್ ತೆರಿಪವೆರ್. ಇಂದು ಇತ್ತೆ ಪಕ್ಕ ನಿಶ್ಚಯ ಉಂಡು. ರಾಜ್ಯ ಭಾಗ್ಯ ಅಂತೂ ತಿಕ್ಕೋಡೆ ಆಪುಂಡತ್ತೆ. ಆಂಡ ಏರೆನ್ಲ ನೆನಪು ಮಲ್ಪರು ಅತ್ತಂಡ ದಾನ ಪುಣ್ಯ ಮಲ್ಪರು. ಅಲ್ಪ ದಾನ ಪುಣ್ಯ ಮಲ್ಪೆರೆ ಬಡವೆರ್ ಏರ್ಲ ಉಪ್ಪುನೇನೆ ಇಜ್ಜಿ. ಭಕ್ತಿ ಮಾರ್ಗದ ರೀತಿ ಪದ್ಧತಿಲೇ ಬೇತೆ, ಜ್ಞಾನ ಮಾರ್ಗದ ರೀತಿ ಪದ್ಧತಿಲೇ ಬೇತೆ ಆದುಂಡು. ಇತ್ತೆ ಬಾಬಾಗ್ ಮಾತೆಲ್ಲ ಒಟ್ಟು 21 ಜನ್ಮದ ಆಸ್ತಿನ ದೆತೊಂಡರಿಂದಿತ್ತಂಡ ಕೂಡ ದಾನ ಪುಣ್ಯ ಮಲ್ಪುನ ಅವಶ್ಯಕತೆ ಉಪ್ಪುಜಿ. ಈಶ್ವರ ಬಾಬಾಗ್ ಎಂಕುಲು ಸರ್ವಸ್ವನು ಕೊರ್ಪ. ಈಶ್ವರನೇ ಸ್ವೀಕಾರ ಮಲ್ಪಿರು. ಸ್ವೀಕಾರ ಮಲ್ಪಂದಿತ್ತಂಡ ಕೂಡ ಕೊರ್ಪುನ ಅಂಡಲ ಇಂಚ ಸ್ವೀಕಾರ ಮಲ್ಪಂದಿತ್ತಂಡ ಅವು ಸಹ ದೌರ್ಭಾಗ್ಯವಾದುಂಡು. ಐರ್ದು ಅಕ್ಲ ಮಮತ್ವ ಕಳೆಯೋಡ ಪಂದು ಸ್ವೀಕಾರ ಮಲ್ಪೊಡಾಪುಂಡು. ಈ ರಹಸ್ಯನು ನಿಕುಲು ಜೋಕುಲು ತೆರಿಯೊಂದರು. ಏಪ ಅವಶ್ಯಕತೆ ಉಪ್ಪುಜೋ ಅಪಗ ಎಂಚಿನ ಸ್ವೀಕಾರ ಮಲ್ಪೇರು. ಮುಲ್ಪಂತು ಎಂಚಿನಲ ಶೇಖರಣೆ ಮಲ್ಪೊಡು ಪಂದಿಜ್ಜಿ. ಮುಲ್ಪಂತು ಮಮತ್ವನು ಕಳೆಯೋಡಾಪುಂಡು. ಬಾಬಾ ತೆರಿಪದು ಪಿದೈಗ್ ಪಾಂಡಲ ಪೋಪರಂದಿತ್ತಂಡ ನಿಕ್ಲೆನ ಮಸ್ತ್ ಹಗುರರು ಪಂದು ತೆರಿಲೆ. ಎಂಕುಲು ಬಾಬನ ಜೋಕುಲಾದುಲ್ಲ. ಎಂಕುಲು ಆತ್ಮಲು ರಾಕೆಟ್ ಇರ್ದಲ ತೀಕ್ಷ್ಣವಾದುಲ್ಲ. ಇಂಚ ದೇಹಿ ಅಭಿಮಾನಿ ಅದು ನಡತೊಂದು ಪೋಯಿನೇ ಅಂಡ ಏಪಲ ಸುಸ್ತಾದ ಪೂಜಿ. ದೇಹ ಬಾಣಲ ಬರ್ಪುಜಿ. ಎಂಚ ಈ ಕಾರ್ಡ್ ನಡಪೆರಾಪುಜಿ. ಎಂಕುಲು ರಾವುಂದುಲ್ಲ ಪನ್ಪನ ಅನುಭವ ಆಪುಂಡು. ದೇಹಿ ಅಭಿಮಾನಿಯಾದ ನಿಕುಲು ಒಲ್ಪಾಂಡಲ ಪೋಲೆ. ಸುರುಕು ಮನುಷ್ಯರು ತೀರ್ಥಯಾತ್ರೆಗ್ ಪೋಪೆರು ಪಂದಿತ್ತಂಡ ಪಾದಯಾತ್ರೆಡೆ ಪೋಂದಿತ್ತೆರು. ಆ ಸಮಯಡು ಮನುಷ್ಯರನ ಬುದ್ಧಿ ತಮೋ ಪ್ರಧಾನ ಆದಿಜ್ಜಾನು. ಮಸ್ತ್ ಶ್ರದ್ಧೆರ್ದು ಪೋಂದಿತ್ತೆರು. ಸುಸ್ತಾವೊಂದಿಜ್ಜಾನು. ಬಾಬನ ನೆನಪು ಮಲ್ಪುನದವರ ಸಹಜ ಯೋಗ ಅಂತೂ ತಿಕ್ಕೊಂಡತ್ತೆ. ಭಲೆ ಅವು ಕಲ್ಲುದ ಮೂರ್ತಿಯಾದುಪ್ಪು ಆಂಡ ಬಾಬಾ ಆ ಸಮಯಡು ಅಲ್ಪ ಕಾಲಗಾದ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪೆರು. ಆ ಸಮಯಡು ರಜೋ ಪ್ರಧಾನ ನೆನಪಾದಿತ್ತನು. ಐನರ್ದವರ ಐರ್ದುಲ ಬಲ ತಿಕ್ಕೊಂದಿತ್ತನು. ಸುಸ್ತಾವೊಂದಿಜ್ಜಾನು. ಇತ್ತೆಂತು ಮಲ್ಲ ವ್ಯಕ್ತಿಲು ಮಸ್ತ್ ಬೇಗ ಸುಸ್ತಾದ ಬುಡ್ಪೆರು. ಬಡವಿರು ಮಸ್ತ್ ತೀರ್ಥಯಾತ್ರೆಗೆ ಪೋಪೆರು. ಸಾಹುಕಾರರೆಂತು ಆಡಂಬರೊರ್ದು ಕುದುರೆ ಇಂಚಿನೆತ್ತ ಮಿತ್ತು ಪೋಪೆರು. ಬಡವರೆಂತು ನಡತೊಂದೇ ಪೋಪೆರು. ಐನರ್ದವರ ಭಾವನೆದ ಫಲ ಬಡವರಿಗೆ ಏತು ತಿಕ್ಕುಂಡೋ ಆತು ಸಾಹುಕಾರರಿಗೆ ತಿಕ್ಕುಜಿ. ಈ ಸಮಯಡ್ಲ ನಿಕುಲು ತೆರಿಯೊಂದರು ಬಾಬಾ ಬಡವರನ ಬಂಧುವಾದುಲ್ಲಿರು. ಐರ್ದವರ ಬೊಕ ದೇಗ್ ತಬ್ಬಿ ಬಾಪರ್ ದೇಗ್ ಮರೆತು ಪೋಪರು. ಬಾಬಾ ತೆರಿಪೇರು ನಿಕುಲು ಒವ್ವೆ ಕಷ್ಟ ಮಲ್ಪೊಡ್ದಿಜ್ಜಿ. ಕೇವಲ ಒರಿ ಪ್ರಿಯತಮನ ನೆನಪು ಮಲ್ಪುಲೆ. ನಿಕುಲು ಮಾತೆರ್ಲ ಪ್ರಿಯತಮೆ ಆದುಲ್ಲರು. ಐದವರ ಪ್ರಿಯತಮನ ನೆನಪು ಮಲ್ಪೊಡಾಪುಂಡು. ಆ ಪ್ರಿಯತಮಗ ಭೋಗಂದಿ ಒಂದೆ ತಿಂದ ನಿಕ್ಲೆಗ್ ನಾಚಿಕೆ ಆಪುಜಿ. ಆರು ಪ್ರಿಯತಮಲಾದುಲ್ಲೆರು ಅಪ್ಪಲಾದುಲ್ಲೆರು. ನಿಕುಲು ಎಂಕ್ ತಿನ್ಪೋಜರೆ. ನಿಕುಲಂತೂ ಎಂಕ್ ತಿನ್ಪೋಡತ್ತೆ ಪಂಡು ಬಾಬಾ ಕೇನುವೆರು ತೂಲೆ. ಬಾಬಾ ಯುಕ್ತಿನ ತೆರಿಪೇರು ನಿಕುಲು ಬಾಬಾ ಅತ್ತಂಡ ಪ್ರಿಯತಮನ ಒತ್ತೊನ್ನು ಜರೆ. ಎಂಚಿನನೆ ಆವಡ್ ಸುರುಕು ಅರೆಗ್ ತಿನ್ಪೋಡು. ಬಾಬಾ ತೆರಿಪವೇರು ಎಂಕ್ ಭೋಗಂದಿದ್ ಎನ್ನ ನೆನಪುಡು ಸ್ವೀಕಾರ ಮಲ್ಪುಲೆ. ಆಂಡ ಇಂದೆಟ್ ಮಸ್ತ್ ಪರಿಶ್ರಮ ಉಂಡು. ಬಾಬಾ ಕುಡ ಕುಡ ತೆರಿಪವೇರು ಬಾಬನ ಅವಶ್ಯವಾದ ನೆನಪು ಮಲ್ಪೊಡಾಪುಂಡು. ಆ ಬ್ರಹ್ಮ ಬಾಬಾ ಸಹ ಕುಡ ಕುಡ ಪುರುಷಾರ್ಥ ಮಲ್ತೊಂದುಪ್ಪೆರು. ನಿಕುಲು ಕುಮಾರಿಯರಿಗ್ದಲ ಮಸ್ತ್ ಸಹಜವಾದುಂಡು. ದಯಪಂಡ ನಿಕುಲು ಇಂದೇನು ಏನಿಡು ಏರ್ದಿಜರು. ಕನ್ಯೆಯಂತೂ ಪ್ರಿಯತಮನ ಜೊತೆ ನಿಶ್ಚಿತಾರ್ಥವಾದೇ ಆಪುಂಡು. ಆಯ್ನೆಡ್ದವರ ಇಂಚಿನ ಪ್ರಿಯತಮನ ನೆನಪು ಮಲ್ಪುಲೆ. ಭೋಜನ ಸ್ವೀಕಾರ ಮಲ್ಪೊಡು. ಅರೆನ ಎಂಕುಲು ನೆನಪು ಮಲ್ಪುವ ಬೊಕ್ಕ ಆರು ಎನ್ನ ಕೈತಲು ಬತ್ತು ಬುಡ್ಪೇರು. ನೆನಪು ಮಲ್ತರಡ ಆರು ವಾಸನೆಯನ್ನು ದೆತೊನುವೆರು. ಐನೆಡ್ದವರ ಬಾಬಾ ಎಂಚ ಇಂಚೆಂಚ ಪಾತೆರೊಡು. ಅಮೃತ ವೇಳೆ ಲಕ್ಕುನೆರ್ದವರ ನಿಕಲೆಗೆ ಅಭ್ಯಾಸ ಆದುಪ್ಪುಂಡು. ಅಭ್ಯಾಸ ಆದು ಬುಡ್ಡ ಕೂಡ ದಿನೊಟ್ಲ ನೆನಪು ಉಪ್ಪುಂಡು. ಭೋಜನದ ಸಮಯಡ್ಲ ನೆನಪು ಮಲ್ಪೊಡು. ಆ ಪ್ರಿಯತಮನ ಜೊತೆ ನಿಕುಲ ನಿಶ್ಚಿತಾರ್ಥ ಆದುಂಡು. ನಿಕುಲೊಟ್ಟಿಗೆ ಈರ್ನೊಟ್ಟಿಗೆ ತಿನ್ಪೆ ಪಂದು ಪಕ್ಕ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ನಿಕುಲು ನೆನಪು ಮಲ್ಪುನಗನೆ ಆರು ತಿನ್ಪೆರತ್ತೆ. ಅರೆಗಂತೂ ಭೋಜನದ ಪರಿಮಳ ತಿಕ್ಕೊಡಾಪುಂಡು. ತೇಪಂಡ ಅರೆಗ್ ತಮ್ಮ ಶರೀರ ಅಂತೂ ಇಜ್ಜಿ. ಇಂದು ಕುಮಾರಿಯರಿಗೆ ಮಸ್ತ್ ಸಹಜವಾದುಂಡು. ಅರೆ ಆಕ್ಲೆಗ್ ಹೆಚ್ಚಾದ ಮಾತ ಸೌಕರ್ಯ ಉಂಡು. ಶಿವಬಾಬಾ ಎನ್ನ ಮಸ್ತ್ ಮಧುರ ಪ್ರಿಯ ಆದುಲ್ಲೆರು. ಅರ್ಧಕಲ್ಪ ಅರೆನ ನೆನಪು ಮಲ್ತದ. ಇತ್ತೆ ನಿಕುಲು ಈರು ಬತ್ತದು ಮಿಲನ ಮಲ್ತದರು. ಎಂಕುಲು ದಾಯಿಗ್ ತಿನ್ಪನೋ ಐನು ಪನ ಎಂಕುಲು ದಾದೆನ್ ತಿನ್ಪನೋ ಐನು ಈರ್ಲ ತಿನ್ಲೆ. ಕೇವಲ ಒಂಜಿ ಸಾರಿ ನೆನಪು ಮಲ್ಪುಲೆ. ಕೂಡ ತಾನೆ ತಿನ್ನೊಂದು ಪೋಪುನತ್ತು. ಅರೆಗ್ ತಿನ್ಪುನೇನು ಮರೆತು ಬಿಡ್ಪುನತ್ತು. ಅರೆನು ಮರಪುನೆರ್ದವರ ಆರು ಬರ್ಪುನ್ಲ ಇಜ್ಜಿ. ಮಸ್ತ್ ಪದಾರ್ಥನು ಸೇವನೆ ಮಲ್ಪೆರು. ಚೀಪೆ ತಿಂಡಿಲು ಹಣ್ಣು ಅತ್ತನ ಕಿಚಡಿ ಮಾತಲ್ನ ತಿನ್ಪರು. ಇಂಚ ತಿನ್ನುನಗ ಕೇವಲ ಸುರುಟು ನೆನಪು ಮಲ್ಪುಲೆ. ಐರ್ದು ಬೊಕ್ಕ ಬೇತೆ ಪದಾರ್ಥನು ಎಂಚ ತಿನ್ಪರು. ಪ್ರಿಯತಮನ ತಿನ್ನಂದೆ ಪೋಯರಡ ನಡುಟು ಮಾಯೆ ತಿಂದು ಬುಡ್ಪುಂಡು. ಅರೆನ್ ತಿಂಡ್ರೆ ಅಕ್ಲೆನ್ ತಿಂಡ್ರೆ ಬುಡ್ಪುಜಿ ಎಂಕುಲು ತಿನ್ಪ ಮಾಯ ತಿನ್ಪುಂಡು ಪಂದ್ ಇತ್ತಂಡ ಅವು ಬಲಶಾಲಿ ಆದ್ ಬುಡ್ಪುಂಡು ಕುಡ ನಿಕ್ಲೆನ್ ಸೋಲ್ಸಾವೊಂದುಪ್ಪುಂಡು. ಬಾಬಾ ಮಾತ ಯುಕ್ತಿನ್ ತೆರಿಪೇರು. ಬಾಬಾನ ನೆನಪು ಮಲ್ತರ್ಡ ಬಾಬಾ ಬೊಕ ಪ್ರಿಯತಮನ ಮಸ್ತ್ ಖುಷಿ ಆಪೇರು. ಬಾಬಾ ಈರ್ನೊಟ್ಟಿಗೆ ಕುಲ್ಲುವೆ ಈರ್ನೊಟ್ಟಿಗೆ ತಿನ್ಪೆ ಪಂದ್ ಪನ್ಪೇರು. ಎಂಕುಲು ಪಂಡ ಬ್ರಹ್ಮ ತಮ್ಮ ನೆನಪು ಮಲ್ತದು ತಿನ್ಪೆ. ಈರಂತೂ ಕೇವಲ ವಾಸನೆ ದೆತೊನರಂದಿತ್ತಂಡ ಜ್ಞಾನೊರ್ದು ತೆರಿಯುಂದ. ಇಂದು ಅಂತೂ ಬಾಡಿಗೆದ ಶರೀರವಾದುಂಡು. ನೆನಪು ಮಲ್ಪುನೆರ್ದವರ ಆರು ಬತು ಬಿಡ್ಪೇರು. ಮಾತಲ ನಿಕಲ ನೆನಪುದ ಮಿತ ಆಧಾರಿತವಾದುಂಡು. ಇಂದಕ್ಕೆ ಯೋಗ ಪಂದ್ ಪನೋಡಾಪುಂಡು. ಯೋಗಡು ಪರಿಶ್ರಮ ಉಂಡು. ಸಾಧು ಸನ್ಯಾಸುಲು ಈ ರೀತಿ ಎಪ್ಪಲ ಪನ್ಪುಜೆರು. ನಿಕುಲು ಒಂಜಿ ವೇಳೆ ಪುರುಷಾರ್ಥ ಮಲ್ಪೊಡು ಪಂದಿತ್ತಂಡ ಬಾಬನ ಶ್ರೀಮತನು ಬರೆದಿವನ್ಲೆ. ಸಂಪೂರ್ಣ ಪುರುಷಾರ್ಥ ಮಲ್ಪುಲೆ. ಬ್ರಹ್ಮ ಬಾಬಾ ತನ್ನ ಅನುಭವನು ತೆರಿಪವೆರು. ಬಾಬಾ ಯಾನು ಎಂಚ ಕರ್ಮ ಮಲ್ಪೆನೋ ಅಂಚನೆ ನಿಕುಲ್ಲ ಮಲ್ಪುಲೆ. ಅವ್ವೇ ಕರ್ಮನು ಯಾನು ನಿಕಲೆ ಕಲ್ಪವ ಪಂದ್ ಪನ್ಪೇರು. ಬಾಬಾ ಅಂತೂ ಕರ್ಮ ಮಲ್ಪುಜೆರು. ಸತ್ಯ ಯುಗೊಟ್ಟು ಕರ್ಮಲು ತಿನ್ನೊಂದುಪ್ಪುಜಿ. ಬಾಬಾ ಮಸ್ತ್ ಸಹಜ ಪಾತೆರನು ತೆರಿಪವೆರು. ನಿಕುಲೊಟ್ಟಿಗೆ ಕುಲ್ಲುವೆ ಪಂದ್ ನಿಕುಲೊಟ್ಟಿಗೆ ತಿನ್ಪೆ ನಿಕುಲೊಟ್ಟಿಗೆ ಕೇನುವೆ. ಇಂದು ನಿಕ್ಲನೆ ಗಾಯನವಾದುಂಡು. ಪ್ರಿಯತಮನ ರೂಪೊಡು ಅತ್ತಂಡ ಬಾಬನ ರೂಪೊಡು ನೆನಪು ಮಲ್ಪುಲೆ. ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಜ್ಞಾನದ ವಿಚಾರನು ದೆಪ್ಪೆ ಪಂದಿತ್ತಂಡ ಗಾಯನ ಉಂಡತ್ತೆ. ಈ ಅಭ್ಯಾಸೊರ್ದು ವಿಕರ್ಮ ವಿನಾಶಲಾಪುಂಡು. ಆರೋಗ್ಯವಂತೆರ್ಲ ಆಪೆರು. ಏರ್ ಪುರುಷಾರ್ಥ ಮಲ್ಪೆರೋ ಅವರಿಗೆ ಅಕ್ಲೆಗ್ ಲಾಭ ಆಪುಂಡು. ಮಲ್ಪಂದೆ ಉಪ್ಪುನಕ್ಲೆಗ್ ನಷ್ಟ ಆಪುಂಡು. ಇಡೀ ಪ್ರಪಂಚ ಅಂತೂ ಸ್ವರ್ಗದ ಮಾಲೀಕ ಆದ ಪೂಜೆರು. ಇಂದು ಸಹ ಲೆಕ್ಕಾಚಾರ ಉಂಡು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವೆರು. ಗೀತೆನಂತೂ ಕೇಂದ್ರ ಅವಶ್ಯವಾದ ಇಂಕುಲಿತ್ತೆ ಯಾತ್ರೆಡುಲ್ಲ. ಯಾತ್ರೆಡು ಭೋಜನ ಇಂಚಿನ ತಿನ್ನೋಡಾಪುಂಡು. ಪ್ರಿಯತಮೆ ಪ್ರಿಯತಮನ ಜೊತೆ ಜೋಕುಲು ಬಾಬನ ಜೊತೆ ತಿನ್ಪೇರು. ಮುಲ್ಪಲ ಅಂಚನೆ ಪ್ರಿಯತಮನ ಜೊತೆ ನಿಗಿಲೆಗ್ ಏತ್ ಪ್ರೀತಿ ಉಪ್ಪುಂಡೋ ಆತ್ ಖುಷಿತನ ಸೇರುಂಡು. ನಿಶ್ಚಯ ಬುದ್ಧಿ ವಿಜಯ ಒಂದು ಪೋಪರು. ಯೋಗ ಪಂಡ ಬಲಿಪುನಾದುಂಡು. ಇಂದು ಬುದ್ಧಿಯೋಗದ ಓಟ ಆದುಂಡು. ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ. ಶಿಕ್ಷಕರ ಎಂಕ್ಲೆಗ್ ಓದು ನೇನು ಕಲ್ಪವೇರು. ಬಾಬಾ ಪನ್ಪೇರು ಜೋಕುಲೆ ದಿನೊಟ್ಟು ಕೇವಲ ಕರ್ಮಣೆ ಮಲ್ಪೊಡು ಪಂದ್ ತೀರ್ಪವರ್ಚಿ. ಏಮೆದ ತರ ಕರ್ಮ ಮಲ್ಪುಲೆ. ಮುಗಿನ ತಕ್ಷಣ ಕೂಡ ನೆನಪುಡು ಕುಲ್ಲುಲೆ. ಭ್ರಮರಿ ಇಡೀ ದಿನ ಜ್ಞಾನದ ಧ್ವನಿ ಮಲ್ಪುಂಡು. ಕೂಡ ಆಯ್ತು ಕೆಲವು ರಾದು ಪೋಪುಂಡು, ಕೆಲವು ಸೈತು ಪೋಪುಂಡು. ಅವು ಕೇವಲ ಒಂಜಿ ಉದಾಹರಣೆಯಾದುಂಡು. ಆಂಡ ಮುಲ್ಪ ನಿಕುಲು ಜ್ಞಾನದ ಧ್ವನಿ ಮಲ್ಪುಲೆ. ತಮ್ಮ ಸಮಾನ ಮಲ್ತೊನವರು. ಐಟ್ ಕೆಲವರೆಗಂತೂ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಕೆಲವು ವಸ್ತ್ರೋಲು ಪರಿದು ಪೋಪುಂಡು. ಕೆಲವರು ಅರ್ಧಂಬರ್ಧ ಒರಿವೆರು. ನಲ್ಲ ಕೆಲವರು ಜ್ಞಾನವನ್ನು ಬುರ್ದು ಪೋದು ಕೂಡ ಕೀಟ ಆದುಪ್ಪೆರು. ಈ ಜ್ಞಾನದ ಧ್ವನಿ ಮಲ್ಪು ನಾವು ಮಸ್ತ್ ಸಹಜವಾದುಂಡು. ಮನುಷ್ಯರದ್ದು ದೇವತೆ ಆದ ಮಲ್ಪೆರು. ಸದ್ಗುರು ಇತ್ತೆ ಎಂಕುಲು ಬಾಬನೊಟ್ಟಿಗೆ ಯೋಗ ದೀಪ ದೀವೊಂದುಲ್ಲ. ದೇವತಾಪನ ಪುರುಷಾರ್ಥ ಮಲ್ತೊಂದುಲ್ಲ. ಇಂದು ಜ್ಞಾನ ಗೀತೆಡಿತ್ತಂಡು. ಆ ಬಾಬಾ ಮನುಷ್ಯರದ್ದು ದೇವತೆ ಆದ ಮಲ್ತದ್ದು ಪೋಯರು. ಸತ್ಯಯುಗೊಟ್ಟು ಮಾತೆಲ್ಲ ದೇವತೆಲೆ ಇತ್ತೆರು. ಅವಶ್ಯವಾದ ಸಂಗಮೆಗೊಟ್ಟೆ ಬಾಬಾ ಬತುದಾರೆನು ಅಕ್ಲಿನ ದೇವತೆಯಾದ ಮಲ್ಪೇರು. ಮುಲ್ಪಂತು ದೇವತೆ ಅಪನ ಯೋಗನು ಸತ್ಯಯುಗತ ಆದಿಡು ದೇವಿ ದೇವತಾ ಧರ್ಮ ಇತ್ತನು. ಬೊಕ್ಕ ಕಲಿಯುಗತ ಅಂತ್ಯಡು ಅಸುರಿ ಧರ್ಮ ಇತ್ತನು. ಈ ಪಾತ್ರಗಳು ಕೇವಲ ಗೀತೆಡೆ ಬರೆತಂಡು. ಮನುಷ್ಯರನ್ನು ದೇವತೆಯಾದ ಮಲ್ಪುನೆಟ್ಟು ತಡವಾದ ಪೂಜೆ. ದೇಪಂಡ ಗುರಿ ದೇವನ ತೆರಿಪದ ಬಿಡ್ಪೇರು. ಅಲ್ಪ ಇಡೀ ಪ್ರಪಂಚಡು ಒಂಜಿ ಧರ್ಮ ಉಪ್ಪುಂಡು. ಪ್ರಪಂಚ ಮಾತಲ ಉಪ್ಪುನತ್ತೆ. ಚೀನಾ ಯುರೋಪ್ ಇಂದು ಉಪ್ಪುಜಿ ಪಂದತ್ತು ಉಪ್ಪುಂಡು. ಆಂಡ ಮನುಷ್ಯರು ಉಪ್ಪುಜೆರು. ಕೇವಲ ದೇವತಾ ಧರ್ಮದಕ್ಲು ಉಪ್ಪೇರು. ಬೇತೆ ಧರ್ಮದಕ್ಲು ಏರ್ಲ ಉಪ್ಪುಜೆರು. ಇತ್ತ ಕಲಿಯುಗವಾದುಂಡು. ಎಂಕ್ಲು ಭಗವಂತನ ಮೂಲಕ ಮನುಷ್ಯರದ್ದು ದೇವತೆ ಆವೊಂದುಲ್ಲ. ಬಾಬಾ ತೆರಿಪವರು ನಿಕ್ಲು 21 ಜನ್ಮಲು ಸದಾ ಸುಖಿಯಾದುಪ್ಪರು. ಇಂದೆಟ್ ಕಷ್ಟದ ಹೂವೆ ಪಾತೆರೆಜ್ಜಿ. ಭಕ್ತಿ ಮಾರ್ಗಡು ಭಗವಂತನ ಕೈತಲು ಪಯರಗಾದ ಏತು ಪರಿಶ್ರಮ ಮಲ್ತೊಂದುಲ್ಲೆರು. ಶರೀರ ಬುಡ್ನಾಗ ನಿರ್ವಾಣ ಧಾಮకు ಪೋಯರು ಪಂದಿತ್ತಂಡ ಪನ್ಪೇರು. ಭಗವಂತನ ಕೈತಲು ಪೋಯರು ಪಂದು ಏರ್ಲ ಪನ್ಪುಜೆರು. ಸ್ವರ್ಗకు ಪೋಯರು ಪಂದು ಪನ್ಪೇರು. ಒರಿ ಪೋಪು ನೆರ್ದವರ ಸ್ವರ್ಗ ಆದುಪ್ಪುಜಿ. ಮಾತೆಲ್ಲ ಪೋಡಾಪುಂಡು. ಭಗವಂತೆ ಕಾಲರ ಕಾಲಾದುಲ್ಲೆ. ಸೊಳ್ಳೆ ಅತ್ತಂಡ ಉಮಿಳ್ದ ಲೆಕ್ಕ ಮಾತೆಲ್ಲ ಪಿರ ತಿರುಗದುಲ್ಲೆ ತಂದು ಪೋಪೇರು ಪಂದು ಗೀತೆಡು ಬರೆಯಲಾಪುಂಡು. ಬುದ್ಧಿಲ ಪನ್ಪುಂಡು. ಅವಶ್ಯವಾದ ಚಕ್ರ ಪುನರಾವರ್ತನೆ ಆವಡಾಪುಂಡು. ಐನೆರ್ದವರ ಸುರು ಸುರುಕು ಅವಶ್ಯವಾದ ಸತ್ಯಯೋಗಿ ದೇವಿ ದೇವತಾ ಧರ್ಮ ಪುನರಾವರ್ತನೆ ಆಪುಂಡು. ಐದು ಬೊಕ್ಕ ಬೇತೆ ಧರ್ಮಲು ಪುನರಾವರ್ತನೆ ಆಪುಂಡು. ಬಾಬಾ ಏತು ಸಹಜವಾದ ತೆರಿಪವೆರು. ಮನ್ಮನ ಭವ 5000 ವರ್ಷದ ಪಿರವುಡ್ಲ ಸಹ ಮುದ್ದಾಯಿನ ಜೋಕುಲೆ ಪಂದ ಗೀತೆಡು ಭಗವಂತೆ ಪಂತೇರು. ಒಂಜಿ ವೇಳೆ ಕೃಷ್ಣೆ ಪಂತೇರಡ ಅನ್ಯ ಧರ್ಮದಕುಲು ಯಾರ್ಲ ಪಂಡ್ರ ಸಾಧ್ಯ ಇಜ್ಜಿ. ಭಗವಂತನೆ ಪನ್ಪುನೆರ್ದವರ ಭಗವಂತೆ ಸ್ವರ್ಗ ಸ್ಥಾಪನೆ ಮಲ್ಪೆರು. ಐಟ್ ಎಂಕ್ಲು ಪೋದು ಚಕ್ರವರ್ತಿ ರಾಜರ ಆಪ ಪಂದು ಮಾತೆರೆಗ್ಲ ನಾಟುಂಡು. ಇಂದೆಟ್ ಒವ್ವೆ ಖರ್ಚಿದ ಪಾತೆರೆಜ್ಜಿ. ಕೇವಲ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯುವ ನಡಾಪುಂಡು. ನಿಕುಲು ಜೋಕುಲು ವಿಚಾರಸಾಗರ ಮಂಥನ ಮಲ್ಪೊಡಾಪುಂಡು. ಕರ್ಮ ಮಲ್ತೊಂದು ದಿನ ರಾತ್ರಿ ಪುರುಷಾರ್ಥ ಮಲ್ತೊಂದು ಉಪ್ಪುಲೆ. ವಿಚಾರಸಾಗರ ಮಂಥನ ಮಲ್ಪುಜೆರು. ಅತ್ತಂಡ ಬಾಬನ ನೆನಪು ಮಲ್ಪಂದೆ ಕೇವಲ ಕರ್ಮ ಮಲ್ತೊಂದು ಉಪ್ಪರಂದಿತ್ತಂಡ ರಾತ್ರಿಡ್ಲ ಅವೇ ವಿಚಾರಗಳು ನಡತೊಂದು ಉಪ್ಪುಂಡು. ಇಲ್ಲ್ ಕಟ್ಟಾವುನಕ್ಲೆಗ್ಲಾ ಇಲ್ಲ್ದನ್ನೇ ವಿಚಾರ ನಡತೊಂದುಪ್ಪುಂಡು. ಭಲೆ ವಿಚಾರ ಸಾಗರ ಮಂಥನ ಮಲ್ಪುನ ಜವಾಬ್ದಾರಿ ಬ್ರಹ್ಮನ ಮಿತ್ತ್ ಉಂಡು. ಆಂಡ ಕಲಶೊನು ಲಕ್ಷ್ಮೀಗ್ ಕೊರ್ತೆರ್ ಪಂದ್ ಪನ್ಪೆರ್. ಆಯಿನೆಡ್ದಾವರ ನಿಕುಲು ಲಕ್ಷ್ಮೀ ಆಪೆರತ್ತೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಶ್ರೀಮತನು ಬರೆಯೊಂದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬಾಬಾ ವಾ ಕರ್ಮನು ಕಲ್ಪದೆರೋ ಅವ್ವೇ ಕರ್ ಮಲ್ಪೊಡು. ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಜ್ಞಾನದ ಅಂಶನು ದೆಪ್ಪೊಡಾಪುಂಡು. ರಡ್ಡ್ ಎಂಕುಲು ಬಾಬನ ನೆನಪುಡೆ ಭೋಜನ ಸ್ವೀಕಾರ ಮಲ್ಪ ಪಂದ್ ನಿಕುಲ್ನೊಟ್ಟಿಗೆ ನಿಕುಲು ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ನಿಕುಲ್ನೊಟ್ಟಿಗೆ ಇರ್ನೊಟ್ಟಿಗೆ ಕುಲ್ಲುವೆ ಇರ್ನೊಟ್ಟಿಗೆ ಎಣ್ಣೆ ತಿನ್ಪೆ ಈ ಪ್ರತಿಜ್ಞೆನ ಪಕ್ಕ ನಿಭಾವಣೆ ಮಲ್ಪೊಡಾಪುಂಡು. ವರದಾನ ಕರ್ಮ ಬೊಕ್ಕ ಸಂಬಂಧ ರಡ್ಡೆಟ್ಲ ಸ್ವಾರ್ಥ ಭಾವರ್ದು ಮುಕ್ತಾಪನಂಚಿನ ಬಾಬಾ ಸಮಾನ ಕರ್ಮಾತೀತ ಭವ. ನಿಕುಲು ಜೋಕುಲು ಸೇವೆ ಜೋಕುಲ್ನ ಸೇವೆಯಾದುಂಡು ಮಾತೆರ್ಲ ಮುಕ್ತಾದ್ ಮಲ್ಪುನವು. ಐಟ್ ಬೇತೆಕ್ಲೆನ್ ಮುಕ್ತಾದ್ ಮಲ್ತೊಂದು ಸ್ವಯಂನು ಬಂಧನೊಡು ಬಂಧನ ಮಲ್ಪೊಡ್ಚಿ. ಏಪ ಬೇ ಹದ್ದುದ ಎನ್ನವು ಎನ್ನವು ಪನ್ಪುನೆರ್ದ್ ಮುಕ್ತಾಪರ್ ಅಪಗ ಅವ್ಯಕ್ತ ಸ್ಥಿತಿತ ಅನುಭವ ಮಲ್ಪೆರೆ ಸಾಧ್ಯ. ವಾ ಜೋಕುಲು ಲೌಕಿಕ ಬೊಕ್ಕ ಅಲೌಕಿಕ ಕರ್ಮ ಬೊಕ್ಕ ಸಂಬಂಧ ರಡ್ಡೆಟ್ಲ ಸ್ವಾರ್ಥ ಭಾವರ್ದು ಮುಕ್ತಾದುಪ್ಪೆರ್ ಅಕುಲೇ ಬಾಬಾ ಸಮಾನ ಕರ್ಮಾತೀತ ಸ್ಥಿತಿತ ಅನುಭವ ಮಲ್ಪೆರೆ ಸಾಧ್ಯ. ಆಯಿನೆಡ್ದಾವರ ಚೆಕ್ ಮಲ್ತೊನ್ಲೆ ಓಡೆ ಮುಟ್ಟ ಕರ್ಮದ ಬಂಧನೊಡ್ದು ಭಿನ್ನ ಆದುಪ್ಪ ವ್ಯರ್ಥ ಸ್ವಭಾವ ಸಂಸ್ಕಾರದ ವಶ ಆದುಪ್ಪುನೆರ್ದಾವರ ಮುಕ್ತ ಆದುಪ್ಪೆನಾ ಪಂದ್. ಸ್ಲೋಗನ್ ಏರು ಸರಳಚಿತ್ತ ಬೊಕ್ಕ ಸಹಜ ಸ್ವಭಾವ ದಕುಲಾದುಲ್ಲೆರ್ ಅಕುಲೇ ಸಹಜ ಯೋಗಿ ಭೋಲಾನಾಥಗ್ ಪ್ರಿಯಾದುಲ್ಲೆರ್. ಅಚ್ಚ ಓಂ ಶಾಂತಿ.